ವಾ ಮೀನು ಮಾತ್ರ ಭಾರಿ ಫ್ರೆಶ್ ಉಂಡು, ಭಾರಿ ಫ್ರೆಶ್ ಉಂಡು. ಪಜ್ಜಿ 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 ಉಂಡು ಮೀನು. ಹಾಯ್ ಹಲೋ ನಮಸ್ತೆ. ಅರವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಕುಂಟು ದುಂಬುದು ಅವಲೆ ದೀತೆ ಹಿಂಗೆ ನೆನಪೇಜಿ ಫೋನ್ ಬತ್ತನಂದು ಬರ್ತಿನಾಲು ಮೊಬೈಲ್ ಬತ್ತದು ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಅಂಚ. ಓಕೆ ಇತ್ತೆ ಆಜಿರ್ಗ ಐದುಂಬು ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ. ಓಕೆ ಒಂದು ಇನಿ ಸ್ಯಾಟರ್ಡೇದ ವ್ಲಾಗ್ ಏನು ಮಲ್ತೊಂದುಲ್ಲೆ. ಆ್ಯಕ್ಚುಲಿ ನಾನು ರಡ್ಡು ದಿನ ಒಂಜಿ ಟಿಪ್ಸ್ ಪಂಡೆ, ಕೋಡಲ್ ಒಂಜಿ ಟಿಪ್ಸ್ ಪಂತೆ, ಮುರಲ್ ಒಂಜಿ ಟಿಪ್ಸ್ ಪಂತೆ. ಯಾನ್ ಪನ್ಪಿನಿ ಎಂಕುಲ್ಲ ಅಂಚಿನ ಕುಲು ಟಿಪ್ಸ್ ಪಂಡ ಅವನು ಅಯ್ಯನಂಜಿ ತೂಪಿನ ಜನನೇ ಇಜ್ಜಿ ಎಂಗೆ ಬಾರಿ ಬೇಜಾರಂಡು. ನಿಜದು ಯಾನ್ ಅವು ಕಾಸು ಟಿಪ್ಸ್ ಉಂಡತೆ ಅವು ಬೆಸ್ಟ್ ಟಿಪ್ಸ್. ಕಾಸು ಕೈಟ್ ಉಂತುಜಿ ಪಂಡ್ ನಿಜವಾದ ಅವಿನ ಟ್ರಿಕ್ಸನ್ನು ಫಾಲೋ ಮಲ್ತಂಡ ಖಂಡಿತ ಸಕ್ಸಸ್ ಆಪುಂಡು. ಬಟ್ ಐಕ್ ಒಂಜಿ ದಾಲ ವ್ಯೂಸ್ ಲೇಜಿ ದಾಲೇಜಿ ಎಂಗೆ ಬೇಜಾರಂಡು ಎಂಕುಲ್ಲಂಚಿನ ಕುಲೊಂಜಿ ಟಿಪ್ಸ್ ಪಂಡಂಡ ಯಾನ್ ನಿಜವಾದ ಅವಿನ ಯಾನ್ ಅಳವಡಿಸಾದೆ ಅಂಡಿಗೆ ಲೇ ಪನ್ಪಿನಿ ಪೊಕ್ಕಡ್ ಪೊಕ್ಕಡೆ ಎಂಗೆ ಪನ್ಯಾರ ಇಷ್ಟ ಇಜ್ಜಿ. ನಮಕ್ಲ ಗೊತ್ತು ಪೊಡತೆ ಇದೆ ಯಾನ್ ಎಂದಿಕ್ಲೇಗ್ ಪಂಡ ನಾವು ಸುಳ್ಳುಂದ ಎರಬಲ್ಲಿ ಏಪಲ ಗೊತ್ತಂಡೆ ಅವೇನು ನಮ್ಮ ಅಳವಡಿಸಾದ ಬೊಕ್ಕೆ ಯಾನಿಕ್ಲೇ ಪನ್ಪಿನಿ ಪ್ರತಿ ಒಂಜಲ್ ನಂಚನೆ ಇಂಚಿನ ಕಜಿಪಾಡು ಅತ್ತು ಇಂಚಿನಾನೇ ಆಡು ಯಾನು ಮಲ್ತದ ಬೊಕ್ಕ ನಿಕ್ಲೇಗ್ ಶೇರ್ ಮಲ್ಪುನು ಒಟ್ರಾಸಿ ಯಾನು ಅತ್ತೆ ಯಾನ ಪನ್ಪುಲ್ಲೆಜ್ಜಿ ಯಾನ್ ಅಡೆಗೆ ಅವೇನು ಬುಡ್ದು ಬಿಡ್ಪೆ ಗೊತ್ತಾಯ್ತು. ಯಾನು ಯೂಟ್ಯೂಬ್ಗೊಂದೊಂಜಿ ಎಡ್ಡೆ ಒಂಜಿದಲ್ಲ ಕಜಿಪು ಮಲ್ತೆ ಅಂದು ಬಂಡ ಐನು ಎಡ್ಡೆಂಡ ಮಾತ್ರ ಬಂಡ ಯಾನು ಇಂಚಿನ ಪಾಡು ಜಂಚನೆ ಟಿಪ್ಸ್ ಇಲ್ಲ. ಈ ಟಿಪ್ಸ್ ಉಂಡತೆ ಯಾನು ಅಳವಡಿಸಾದೆ ಎಂಕವು ಉಪಯೋಗ ಆತಂಡು ಅಂಚಾದ ಯಾನಿಕ್ಲೇ ಪನ್ನಿ ಐಕ್ ವ್ಯೂಸ್ ಲೆಜ್ಜಿ ದಾಲೆಜ್ಜಿ ಮಾರ್ಯಾರೆ ನಾ ಎಂಕ್ ಫುಲ್ಲು ಬೇಜಾರದು ಬೋಡು. ಸೊ ನನ್ನ ಟಿಪ್ಸ್ ಪಂಡಲ್ಲ ಒಂಚೂರು ಯೋಚನೆ ಮಲ್ಪಡಪ್ಪ. ಕೆಲವರು ಎಡ್ಡೆ ಟಿಪ್ಸ್ಗೆ ಸಪೋರ್ಟ್ ಮಲ್ದಾರೆ, ಕೆಲವೇರು ಎಂಕ್ ವ್ಲಾಗ್ಸ್ ಚಾನಲ್ ತೂನಾಗ ಎನ್ನ ವ್ಯೂಸು ಟಿಪ್ಸ್ ದೆಕ್ಕ ಫುಲ್ಲು ಕಮ್ಮಿ. ಸೊ ಮಲ್ಲಿಜ್ಜಿ ಆಯ್ನ ಆಪುಂಡು. ಓಕೆ ಒಂದು ಇನಿ ಅವೇ ಕುಂಟಾಡ್ತೀನಿ ನುಪ್ಪು ಬೇಯುಂದುಂಡು ಲೈ ಬೊಕ್ಕ ಕಜಿಬ್ ದಾಲೆಜ್ಜಿ ಎನ್ನ ಹಸ್ಬೆಂಡಿಗೆ ಒಂಚೂರು ಕೊಲೆಸ್ಟ್ರಾಲ್ ಜಾಸ್ತಿ ಆತನಿಗೆ ಮುರಾನಿರ್ ದಿಂಜ ಒಂಜಿ ತಿಂಗಳು ದಿಂಚ ತೆಮ್ಮ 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 ಕಸಾಯ ದೀರು ಎಂಗ್ಳು ಇಲ್ಲ ಪೋದಿತ್ತತೆ ಮುರಾನಿ ಏಪ್ಪ ಏನ ಮೆಗ್ಗೆನ ಬರ್ತ್ಡೇ ದಾನಿ ಅವ್ರು ದುಂಬಿ ಶುರು ಆತನು ತೆಮ್ಮ ತೆಮ್ಮ ಅಮ್ಮ ಕಸಾಯ ದೀದು ಕೊರಿಯರು ಎರಡು ಮೂಜಿ ಕೊಡಿಯರು ಮರ್ದಕ್ಕಂತಂಡು ಟೆಸ್ಟ್ ಮಲ್ಪುಲೆ ಪಂಡಲ ಇನಿ ಯಾನು ಹಟ್ಟಟ್ಟು ಕಡಪುಂಡು ಟೆಸ್ಟ್ ಮಲ್ತು ಬಲೆ ಅಂದು. ಸೊ ಅಂಚ ಬ್ಲಡ್ ಟೆಸ್ಟ್ ಮಲ್ತಿರಿಗೆ ಇಂಚಿನ ಕಂಡಪಟ್ಟ ರೇಟ್ ಮಾರ್ಯಾರೆ. ಬ್ಲಡ್ ಟೆಸ್ಟ್ಗೆ 1,000 ಚಿಲ್ಲರೆ ಅಂಡು 1,000 ಚಿಲ್ಲರೆ ಅಂಡು ಪ್ರತಿ ಒಂಜೆಕ್ಲ ಕಾಸು ಇತ್ತೆ ಕಾಸು ಇಜ್ಜಂದೆ ಜೀವನ ಮಲ್ಪರ್ನೇ ಕಷ್ಟ. ಪ್ರತಿ ಒಂಜೆಕ್ಲ ಯಾನ್ಲ ಏನ ಹಸ್ಬೆಂಡ್ಲ ಪಾತೆನು ಕೂಡ ಅವೇ ಮುರಣಿ JCB ಲೆವೆಲ್ ಆಂಡತೆ. ಸೊ ಫುಲ್ಲು ಲೆವೆಲ್ ಪೂರ ಮಲ್ತು ಪೋತೀರಿ ಎಡ್ಡೆ ಬೆಲೆ ಮಲ್ದೇರಿ JCB ನಾಕುಲು ಬಟ್ ಎಂಜ ಗೊತ್ತುಂಡೆ ಅಕ್ಲು ಪೈಪು ಎಂಗುಲ ತೂತಿಜ JCB ದಕ್ಲೆದ ಅದ ಗೊತ್ತು ಪೈಪ್ ಅಡಿಟುಂಡೊಂದು ಪೈಪು ಫುಲ್ಲು ಪುಡದು ನೀರು ಪೂರ ಪೋದಿತ್ತುಂಡು ಇಡೀ ಜಾಗ ಚಲ್ಲ ಫಿಲ್ಲಿ ಪಂಡ ಅಪ್ಪಗನೆ ನಮ್ಮ ಮುಂದು ಮಲ್ತಿನತೆ ಲೆವೆಲ್ ಮಲ್ತಿನತೆ ಅವು ಮಣ್ಣು ಪೂರ ಸ್ಮೂತ್ ಆತಂಡು ಫುಲ್ಲು ಕೆಸರು ಹತ್ತು ಪೋತುಂಡ್ಗೆ ಐಕೊಂಜಿ ಖರ್ಚಾಂಡು ಅಂಚ ಇನ್ನಿತ ಬ್ಲಡ್ ಟೆಸ್ಟಿಗೆ ಐಕೊಂಜಿ ಖರ್ಚಾಂಡು ಫುಲ್ಲು ಉಂದುವೆ ಖರ್ಚಿದ ಪ್ರಶ್ನೆ ಇತ್ತು ಯಾನ್ ಬಂದ್ಬಿಟ್ಟು ಪ್ರತಿಯೊಂದು ಕಾಸು ಫುಲ್ಲು ನೆಕ್ಲ ಕಾಸು ಲಕ್ಕು ಕಾಸು ಓ ದೇವರೇ ಈ ಜೀವನನೇ ಸಾಕದು ಪೋತುಂಡು ಕಾಸು ಬಂದು ಯಾವ ಪಾಪದ ಕುಲಿತ ಎಂಗ್ಲೇಗೆ ಒಂಜಿ ಇಲ್ಲು ಕಟ್ಟೋಡನ್ಲೆ ಇಂಚ ಸಾಧ್ಯನೇ ಜಿತ್ತೆ ಇಲ್ಲು ಕಟ್ಟರೆ ನಾನು ಸಾಧ್ಯನೇ ಜಿಲ್ಲು ಕಟ್ಟಾರೆ. ಸೊ ಆಯ್ನಾತ್ ಬೇಗ ಇಲ್ಲು ಕಟ್ಟನಗಳು ಕಟ್ಟಲೆ ಖಂಡಿತ ನನ್ನದ ರೇಟ್ ಉಂಡತೆ ಪೊರೆ ಸುಜಿ ನಮ್ಮ ನಿಜವಾದ ಪನ್ಪಿನಿ ತತ್ತದ ಬಾತೆರು ನತ್ಯಾನು ನಿಜವಾದ ಈ ಲೋನ್ದ ನೆಟ್ ಉಂಡತೆ ಬಲ್ಲೆಗೀತ ನೋಡವು ಆತೊಂಜಿ ಟಫ್ ಒಂಜಿ ಜೀವನ ಉಂಡು. ಓಕೆ ಯಾನ್ ದಾದ ಪಾತೆರ್ನು ಈ ದಾಲ ಪಾತೆ ರುಚಿ ಮಾರ ಇದೆ ಎನ್ನ ಹಸ್ಬೆಂಡ್ ಇನ್ನೊಲ ಪನ್ಪಿನಿ ಈ ಪಾತೆರ್ ನೀನು ನಾಳೆಡು ಮಜೆ ಉಂಡದಾದ ನಂದು ಓ ಲತಾ ಕ್ರಿಶ್ಚಿಯನ್ಸೇ ಅವು ಓಕೆ ಒಂದು ಕಜಿಪುಗು ದಾಲೇಜಿತ್ತೆ ಗಂಜಿಲ ಉಪ್ಪಡ್ಲ ಮುಂದೆ ಬೇತೆ ದಾಲೇಜಿ ಪಂಡಾರೆ ಒಂಚೂರು ಕೊಲೆಸ್ಟ್ರಾಲ್ ಜಾಸ್ತಿ ಆತನಿಗೆ ನಿಕುಲ್ ಮಲ್ತು ತಿನ್ಲೆ ಪಂಡೇರು ಆತ ಪಾಪ ಇಟ್ಲ ನಿಕುಲ್ ಮಲ್ತು ತಿನ್ಲೆ ಎಂಕಿಜ್ಜಿನ ಮಲ್ಲೆಜ್ಜಿಂದು ಅಂಚಾರೆಗೆ ತೂರೆ 19 ಪಂಡ್ಯಾನ ನಿಕುಲ್ ತಿನ್ಲೆ ಪಂಡೇರು. ಸೊ ಅಂಚದ ಮೀನು 19 ರೂಪಾಯಿ ಪಂಡೇರು.
ತೂಡು ಹೋಯ್ತೆ ಬಾವ ಬಾಲೆಲ್ಲ ಬರ್ಪೇರು 12ವರೆಗೆ ಓಕೆ ಅನ್ನ ಬೊಕ್ಕ ದಿಕ್ಕು ಎನ್ನ ಮಗೆ ಒಂಜಿ ಬರೆ ಪಿಲ್ನೆಜ್ಜಿ ಮಾರ್ಯಾರ ಮಂಡೆ ಬೆಚ್ಚ ಅದು ಓತುಂಡು ಬರೆ ಪಿನ್ನೇಜ್ಜಿ ಈಗಿತ್ತೆ ಈನ ಗೊತ್ತುಜ್ಜಿ ಕೋಡಂಜಿ ಪೆಟ್ಟು ವಾಡ್ದೇರು ಮೇರು ಈತ ಇನಿ ಬರೆದು ಬರ್ಪೇನೆ ಹಿಂಗೆ ನಿಜವಾದ ಗೊತ್ತುಜ್ಜಿ ತೂಕ ಕೇನ್ಗ ಗೊತ್ತಿಲ್ಲ ಕನೆ. ಹಾಯ್ ಗಹನ್ ಬೇಟಾ ಅವೆಂಚ ಬೊಕ್ಕ ಬರೆಯಾರೆ ಕನ್ನಡ ಬರೆಯಾರೆ ಹೌದಾನೆ ಐ ಪುರ ಬರೆಯಾರ ಆಯ್ತವಾ ಬೊಕ್ಕ ಕರೆಕ್ಷನ್ ಮಲ್ತೀರ ಮ್ಯಾಮ್ ಕನ್ನಡ ಇತ್ತೆ ಪೂರ ಬರೆಯುಡು ಅಂದೆ ಇತ್ತೆ ಬರೆಯುಡು ಜಪ್ಪು ಎನ್ನ ಮೀನು ಬರ್ತಂಡ ವಾವ್ ಇರ್ನ ತುರೆ ಉಂಡು ಬೇಡ ಮಧ್ಯಾಹ್ನ ಪಪ್ಪಿ ಎಂತ ಮೀನಿದು ಬಂಗಡೆ ದಾಯ ಭೂತ ಇಜ್ಜಣ್ಣ ಮುರಲ್ಲ ಬಂಗುಡೆ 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 ಅಂತ ದೇ ಭೂತ ಮಿಕ್ಸ್ ದಾಗ ಅಂತೀನಿ ಯಾ ನಂಜತ್ತೆ ಹೆಂಗೆ ಮಿಕ್ಸ್ ಬರ್ಚಿ ಹೆಂಗೆ ಒಂಜೆ ಮೀನು ಯಾವ ಹಾಂ ಏನಾ ನೀರ್ದಿಲ್ಲ ಅವು ತಿಂತಾನ ಫ್ರೂಟ್ಸ್ ತಿಂತಾನ ಪೂರ ತಿಂತಾನ ದಾಳಿಂಬೆಲ್ಲ ವೆರಿ ಗುಡ್ ಏನು ಸ್ಟ್ರಾಂಗ್ ಯು ಬಾಯ್ ಏ ಯೊಬ್ಬ ದಾನೆ ಆ್ಯಪಲ್ ತಿಂದ ಯೊಬ್ಬೋ ಯೊಬ್ಬೋ ಮೆಲ್ಲ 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 ಹಾಂ ಬ್ಯಾಗ್ ಉಲಾಯ್ ಪೋಡು ನಿಧಾನಡ ಉಲ್ಪ ದೀಪು ನತ್ತು ಓ ಏರ್ ಮ್ಯಾಮ್ ಬೈದೇರಿ ನೀ ದಾದಾ ಕಲ್ಪ ಇರಿ ಇಂಗ್ಲೀಷ್ ಇಡು ಓಲ್ ಕುಲುನ್ ಬೇ ಹೇಗಾರ ಮುಂದೆಕ್ಲೆ ಏನಾಯ್ತು ನಿಮಗೆ ಏನಾಯ್ತು ನಿಮಗೆ ಎಂತದ ಎಂತದ ಹೇಳಿದ್ರು ನೀವು ಅಪ್ಪೋ ಎಂತಾಯ್ತು ಎಂತಾಯ್ತು ತಿರು ಅದು ಕೊಲೆಸ್ಟ್ರಾಲ್ ಜಾಸ್ತಿಗೆ ಒಂಜಿ ತೆತ್ತಿ ತಿಂತೀನಿ ಹಾಂ ಒಂಜಿ ರಡ್ಡು ಕೋರಿ ತಿನ್ಪೇರು ಕೊಲೆಸ್ಟ್ರಾಲ್ ಜಾಸ್ತಿಗೆ ಅವಲ ಯಾನಿತ ಎಣ್ಣೆದ ಫ್ರೈ ಪುರ ಮಲ್ಪುನ ಆಲ್ಮೋಸ್ಟ್ ಕಮ್ಮಿ ಮಲ್ದೆ ಅದೇ ವಾ ವೆರಿ ಗುಡ್ ಅಂಜಾದು ಎಂಥದ್ದು ಅವಸ್ಥೆ ನಿಮ್ಮದು ತುಗ ರಿಪೋರ್ಟ್ ತೋರಿಸ್ಪಲ್ಲೆ ಇವತ್ತು ಬ್ಲಡ್ ಟೆಸ್ಟ್ ಮಾಡಿ ಬಂದರು ಹಾಂ ಮೀನು ರೌಲೇಕೊಂದೀಕ ಒಕ್ಕ ತೂಕ ರಿಪೋರ್ಟ್ ಏನಂದೆ ಓಕೆ ನಮಕ್ ಮೀನು ಬೈದು ದಿಪ್ಲೆ ಬಾಬಾ ಒಂದು ಒಯ್ಪ್ಲೆ ಓ ಮೀನು ಮಲ್ಕಂದಾರ ಯಬಾ ಎಲ್ಲೆಲ್ಲ ಮೀನು ಏನಕ್ಕಿ ಅವತ್ತು ಭೂತೈ ವಾ ಮೀನು ಮಾತ್ರ ಭಾರಿ ಫ್ರೆಶ್ ಉಂಡು ಭಾರಿ ಫ್ರೆಶ್ ಉಂಡು ಪಜ್ಜಿ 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 ಉಂಡು ಮೀನು ಓಕೆ ಒಂದು ಮಲ್ಪುಗ ಟೋಟಲ್ ಮಾಡಿ ಶುಗರ್ ಬಂದೇನಾ ಶುಗರ್ ಇದ್ದ ನಿಕ್ಕೇನು ಗೊತ್ತಾ ಒಂದು ನ್ಯೂಟ್ರೋಪಿಲ್ಸ್ 70 ಲಿಪೋಸಿಟ್ಸ್ 28 എനിക്കേನು ಅರ್ಥ ಬಂತು ಹೇಳ್ತೀನಿ ಹಿಮೋಗ್ಲೋಬಿನ್ ಅಂತ ಕೊಲೆಸ್ಟ್ರಾಲ್ ಉಂಡು ಗೋ ಕೊಲೆಸ್ಟ್ರಾಲ್ ನಾನು ಕೊಲೆಸ್ಟ್ರಾಲ್ ಒಂದು ಬರುತ್ತೆ ನಾಡು ಕೊಲೆಸ್ಟ್ರಾಲ್ ಬರುತ್ತೇನಾ ಅದಾಯ್ತು ನಿಮ್ಗೆ ಬೇರೆ ಶುಗರ್ ಉಂಟದ ನಾನು ಜೀವನು ಐಟ್ ഉണ്ട് ഇതിൻ്റെ ಐಟ್ ഇതിനെ ದುಮ್ಮದಿಟ್ಟು ಇದು ಬ್ಲಡ್ ಇದು ಕಲೆಕ್ಟೆಡ್ ಇದು ಕೊಲೆಸ್ಟ್ರಾಲ್ ಅಂದೆ ಏತು ಪುಡ್ಗೆ ಕೊಲೆಸ್ಟ್ರಾಲ್ ಐಟ್ ಬರುತ್ತಿರತ್ತೆ ಅಂತೀರಿ ಏತ್ ನಾರ್ಮಲ್ ಅಂದ್ರೆ ನಾರ್ಮಲ್ ಅದಾ ನಾರ್ಮಲ್ 40 to 150 ಓಕೆ 35 to 65 34 ಉಂಡದಾ ಅವ ಹೋತು ಕೊಲೆಸ್ಟ್ರಾಲ್ ತುಲ LDL ಕೊಲೆಸ್ಟ್ರಾಲ್ SDL ಕೊಲೆಸ್ಟ್ರಾಲ್ ಅವು ಕರೆಕ್ಟ್ ಇಜ್ಜ ಅವರು ಕರೆಕ್ಟ್ ಉಂಡೆ ಬೊಗೆಂಚಿನ ಬೊಕೊ ಇಟ್ಟುಂಡು ಹೋದರೆ ಅರ್ಪಿಜ್ ಬೈಕೆ ಇಂದುಲ ಟೋಟಲ್ WBC ಕೊಲೆಸ್ಟ್ರಾಲ್ ಹಾಂ ಏನೇನು ಗೊತ್ತಿದ್ದು ಮುಂದೆ ಬಂಡೇನಾ ಹೌದಲ್ಲ ರೈಟ್ ಮಾಡ್ತಿದ್ದೀರತ್ತ ಮಾಡಿದ್ರು ಹೋಗ ಅದು ಜಾಸ್ತಿ ಉಂಟು ಮಾಡಿದ್ರು
ಆತೈತಯ್ಯ 540 ಹಾಂ 540 11,000 ಒಂದು 11,000 540 ಎಂತ ಸ್ವಲ್ಪ ಜಾಸ್ತಿ. ಮೂರು 15 ಜಾಸ್ತಿ ಉಂಟು ಅದೇ ಟೋಟಲ್ ಕೊಲೆಸ್ಟ್ರಾಲ್ 100-200 ಕೊಡು ಉಲಾಯಿ ಇನ್ನ 15 ಉಂಟು 15 ಚೂ ಜಾಸ್ತಿ ಉಂಟು ಅದೇ ಆತೆ ಬಸ್ ರಿಸಲ್ಟ್ ಬರುತ್ತೆ ಇರ್ತಿರ್ತದೆ ರಿಸಲ್ಟ್ ಕಾಲೇಜ್ ಬುಕೇನು ಗೊತ್ತಿಂಚ ಗೊತ್ತು ಒಂದು ಸುಲೆ ಲಿಪಿಡ್ ಪ್ರೊಫೈಲ್ಗೆ ಒಂದು ಮಾಡ್ದೇರು ಟೋಟಲ್ ಕೊಲೆಸ್ಟ್ರಾಲ್ ಒಂದು ಮಾಡ್ದೇರು ಆತೆ ಆತೆ ನಥಿಂಗ್ ಟು ಅದೇ ಈ ಇಷ್ಟು ಆಯ್ತುಂಡು ಮಂಜು ಸಿಕ್ಕಿದ ಮಂಜು ಸಿಕ್ಕಿಂಚಿ ಮನ್ ಕೊಡ್ಚಿ ಮಂಜು ಸಿಕ್ಕತ್ತೆ ಎಕ್ಕಿನ ಎತ್ತಲ್ಲ ಅಂತಂದು ಎಕ್ಕಿನ ಬರತ್ತೇರು ಐದಾಳ ಬರ್ತಿಜಿ ಬರತ್ತೇರಿಯ ಸೆರಮ್ ಬ್ಲಡ್ ಯೂರಿಯಾ ಸೆರಮ್ ಅವತ್ತು ನಿಕ್ಕೆ ಏನು ಹೋದರೆ ಅರೆ ಯಾರು ಡಾಕ್ಟರ್ ಬರರೆ ಓದರೆ ಬರ್ತಿಜಿ ನಿಂಚಿನ ಪೂರ ಕಲ್ಬೋಡು ಬಾರಿ ರೇಂಜ್ ಡಾಕ್ಟರ್ ಒಂಜಿ ಪಂಡು ಕೊರಿಯರೆಂದು ಹೆಂಗೆ ಬಂತು ಜೇರು ಯಾವುದು ಮೂಲಲ್ಲ ಲಿಬೂರಿನ್ 1.43 ಉಂಟು ಒಂಚೂರು ಎಲ್ಲೋ ಜಾಂಡಿಸ್ ಅದೇ ದಾಲ್ ತೊಂದರೆ ಅಂದ ತೊಂದರೆ ಇಜ್ಜಿ ನಾನಾ ಇರೆಗೆ ತೂರೈ ತಪ್ಪು ಕರಿ ತಾರಾಗಿರ ಪಾಡ್ರಜ್ಜಿ ಅಂದ ಇಂಕ್ಲೆಗೆ ಹತ್ತಿ ಇರೆಗೆ ಮಾತೆರ್ಲವೇದಿನಿ ಅಂದ ಇದೇ ಗೋಲ್ನಿ ಪಾಪ ಬಾಲೆಗೆ ಪೂಜಾ ತಂಚಾದಿದ್ದೀನಿ ಆನಂದ ತಿಂತವೆ ಅನ್ನಪ್ಪ ನಮ್ಮ ಅಣ್ಣ ತಿಂತೀನಿ ಆನಂದ ತಿಂತು ಬಾಲೆ ಇದ್ದಲ್ಲ ಪಾಪ ಓಕೆ ಇನಿ ಕಜಿಪುಲ ದಾಲ ಕಂದಿದ್ದೀರು ಇನಿ ಉಪ್ಪಾಡು ತಿನ್ನೋಲ್ಯಾ ಪಡುಂಡಜ್ಜಿ ಕೊಜಪಿಜ್ಜ ಕೊಜಪುಲ್ಲ ಒಂದೋಡ ಗೊತ್ತಜ್ಜಿ ಉಂಪಿಲ್ಲ ನಾನು ಕೊಜಪುಲನೇ ತಿನ್ನಂದೆ ಅವು ಕೊಲೆಸ್ಟ್ರಾಲಾ ಗೊತ್ತು ಕೊಲೆಸ್ಟ್ರಾಲ್ ಏನೇ ಗೊತ್ತು ಕೊನಾಗಿ ತಿನ್ಕಾಂಚಿ ನೇ ಯಾನ್ ಮರೋಡ ಯಾಕೆನ್ನ ಏನು ಗೊತ್ತನಿ ಕೆಲವರು ಆತು ಪರ್ಪಿರು ಆತು ಸಿಗರೇಟ್ ಇಪ್ಪರು ಬೀಡಿ ಇಪ್ಪರು ಅಕ್ಲೆಗೆ ದಾಲ ಪೂಜೆ ನಾರ್ಮಲ್ ಪರ್ಸನ್ ಅಕ್ಲೆಗೆ ನಾರ್ಮಲ್ ಅದಕ್ಕೆ ಪಾಪ ಅಕ್ಲೆ ದಾಲ ಬ್ಯಾಡ್ ಹ್ಯಾಬಿಟ್ ಇಜ್ಜಿ ಅಕ್ಲೆಗೆ ಪೂರ ಶುರು ಆಗು ಇಂಚ ಅಂಚ ಪಡ್ಬಿಡ್ಲೆ ನಮ್ಮ ಒಣಸ್ ಮಲ್ಗ ಮಧ್ಯಾಹ್ನ ಹಿಂಗೆ ಜಿಪ್ಪುನ ಅಭ್ಯಾಸ ಉಂಡು ಅಂಚದು ಮೀನು ಫ್ರೆಶ್ ಇತ್ತಿನ ತೂದು ಯಾನು ಕಜಿಪ್ ಕಡೆರ ಪಾಡ್ದೆ ಜಿಪ್ಪು ಗಂದಿನ್ಯ ಇದೇರು ತುಲೆ ಬನ್ನಾಗ ಗಹನ್ ತಾರೆ ಪೆರೊಂದುಲ್ಲೆ ನಿಜವಾದ ಆಯ್ಗೆ ಅನ್ನ ತಾರೆ ಪೆರೊಂದು ಬಂತಿಜಿ ದೀದಿತ್ತೆ ಅನ್ನ ಐಟಮ್ ಪೂರ ರೆಡಿ ಮಲ್ತದ ಆಯ್ನೆ ಪೋದು ಪೆರಿಯೊಂದುಲ್ಲೆ ನಿಜವಾದ ಆಯ್ ಮಸ್ತ್ ಹೆಂಗೆ ಸಪೋರ್ಟ್ ಮಲ್ಪೆ ಖುಷಿ ಅನ್ತದು ಆಯ್ಗೆ ಈ ವಿಡಿಯೋದ ಇಪ್ಪನೋಲ ಗೊತ್ತು ಜಾಯ್ಗೆ ಓಕೆ ಮೀನು ಪೂರ ಮಲ್ತದ ಗಹನನ್ನು ಜಿಪ್ಡಾದ ಕಜಿಪುರ ರೆಡಿ ಮಲ್ತೆ ಅಂಚನೆ ಬಯ್ಯಾಗ ಗಹನ್ ಲಕ್ನಾಗ ನೀರು ದೋಸೆ ಮಲ್ಪೊಡೊಂದು ಅರಿ ಪಾಡ್ದಿತ್ತೆ ಐಲ್ ನಾ ಕಡೆ ದಿಯೋಡು ಹಾಯ್ ಗುಡ್ ಈವ್ನಿಂಗ್ ಮಾಡ್ತೀರಿಲ್ಲ ಗಾರ್ನ ತುಲೆ ಮೋಸುಂಡು ತುಲೆ ಇತ್ತೆಲ್ಲ ಅಕ್ಕಿನ ಹತ್ರ ಯಾನು ಮೀದು ಪೂರ ತೇರೆ ದೀಪ ದೀತಿಜಿ ನನ್ನದಿಯೋಡು ಅಂಚ ಮೇಲೆ ಅಕ್ಕನಾಗ ಅರಿ ಕಡೆ ದಾವಡು ಬಂದು ದೋಸೆಗೆ ಅರಿ ಕಡೆ ಪೂರ ದೀತೆ ಇತ್ತೆ ಮೇಲೆ ಹಠ ಒಂಚ ಯಾನೆ ಮಲ್ಪ ದೋಸೆ ಅಂದ ಅಂಚದು ಮಲ್ಪು ಬಂಡೆ ಅಪ್ಪೋ ಅಂಚ ಅಂಚದ ನಮ್ಮ ಬಂದ ಪೂರ ರೆಡಿ ಆತನ ರೆಡಿ ಮಾಡ್ತಿತ್ತೆ ಪಂಗಡ ಗಸಿಕೆ ನೀರು ದೋಸೆ ಲಾಯ್ಕ್ ಹಾಕೋದು ಅಂಚದು ಮಂಗಳೆ ಗಸಿ ಅದ ಸಾರ ತಂದೆ ಮಂಗಳೆ ಶಾರಾಗಿದೆ ಶಾರ್ ಎಣ್ಣೆ ಕೊಡ ಹರ್ಪೇನ ಅಂಚ ತಿಂಡಿ ಸೇಮೆ ಬುರೆತ್ತಡ ಬಟ್ ಸರಿ ನೋಡಿ ಅವೇ ಅಂಚ ತಿಂಡಿ ಪೂರ ಸೇಮ್ ಇತ್ತಂಡು ಬಟ್ ಇತ್ತೆ ನಾಟಕ ಟ್ರಯಲ್ 10 ಗಂಟೆ ಹಾಕುಂದೆ ಪಂಡ ಫೆಬ್ರವರಿ 1 ಕೇಕ್ಲ ಒಂತೆ ಕಾಪುಲೆ ನಾಟಕ ಕುದಾರೆ ಒಂತೆ ಕಾಪುಲೆ ನಾಟಕ ಸೊ ಅಂಚದು ಇತ್ತೆ 10 ಗಂಟೆ ಮುಟ್ಟ ಹಾಕೊಂಡು ದಿನೇಶ್ ಜೊತೆ ಫೆಬ್ರವರಿ 1 ಅಂಚದು ಬನ್ನಗ ಲೇಟ್ ಹಾಕೊಂಡು ಅಂಚದು ಯಾನು ಇತ್ತೇನೆ ಗಡ್ಡಿ ತಿಂದಂಡ ಬೊಕ್ಕದಲ್ಲ ಬಡಾಪು ಜೊತೆ ಅಂಚದು ದೋಸೆ ಗರಿಪಾಡಿ ಯಾನು ಇಂಚಿನ ಬೇಯುಂಗಿ ಇಂಚಿನ ಮಾತೆರ್ಲ ಬಲೆ ಎಂಕ್ಲ ನಾಟಕಗೆ ತೂದು ಸಪೋರ್ಟ್ ಮಲ್ಪಲೆ ಬೋಟ್ ಶಾಲೆಡ್ ಸ್ಕ್ರೀನ್ ಪಾಡುವೆ ಏಪ ಬಂದು ಪ್ಲೀಸ್ ಬಲೆ ಮಾತೆರ್ಲ
ಬೀನಯ ಸೆ ದೋಸೆ ಎಂಕಲ ಗಾನಗ್ಲ ಮಾತ್ರ ಅಥವಾ ದೋಸೆ ಎಂಕಲ ಗಹನಗ್ಲ ಮಾತ್ರ ಚಾದಿಯೋ ನಾನ ಸರಿ ಹೇಳ್ಬೇಕು ಚುಯಿಂಕ ಕೇಳ್ಬೇಕಲ್ಲ ಅದು ಎಂತ ಕೇಳ್ಬೇಕು ಎಂತ ಕೇಳ್ಬೇಕು ಅಂತೊಂದು ಆಹಾ this is wrong ಗಾನ ಉಪ್ಪನ ಬಂಗಾರ ದಾರಾತಿ ಪಿಚ್ಚಿನ ಮಾರೆ ಓಕೆ ಯಾನ್ ದೋಸೆ ಪುರ ಅದು ದಿಕ್ವೆ ಇಂಚ ಪಡೋಡ್ತಲ್ಲಿ ಇಂಚ ಬರ್ತಾರೆ ಓಕೆ ಬಯ್ಯದ ಚಾ ರೆಡಿ ಅಂಡ್ ದೋಸೆ ಎಲ್ಲ ಮುಲ್ಪ ರೆಡಿ ಆಗ್ತಾನೆ ಯಾನ್ ನೆಕ್ಕೆ ಒಂದು ಪಾಡ್ನು ರೆಸ ಹಿಂಗೆ ಇಷ್ಟ ನೆಕ್ಕೆ ರೆಸ ಬಂಡ ಗಾನಗೆ ಮಾತ್ರ ನಾನು ಕೋಪು ಪಾಡು ನಾನು ಮಾತ್ರ ನೆಕ್ಕೆ ಪಾಡೋದಿಲ್ಲ ರೆಸ ಹಿಂಗೆ ನೆಕ್ ಪಾಡ್ನ ಇಷ್ಟ ಮಾತ ಮಿಕ್ಸ್ ಆಗ್ಬಿಡ ತೆಂಚ ಚಾಪುರ ರೆಡಿ ಅಂಡ್ ಗಹನಗ ಕಸಾಯನ್ ಬೊಕ್ಕ ದಿಪ್ಪೆ ಪಂಡ ತಿಂಡಿ ತಿನ್ಲಕ್ಕನೆ ಕಸಾಯ ಪರ್ಪುಜೆ ಒದಿಪ್ಪು ಸೊ ಐಕೋಸ್ಕರ ಏನು ಬೊಕ್ಕ ದೀಪೆ ನೆನ್ನೆ ಬೊಕ್ಕುಂಜಿ ಯಾನ್ಲೈನ ಹಸ್ಬೆಂಡ್ಲದ ಏರಿಗೆ ತಂದು ಒಂಜಿ ನಿರ್ಧಾರ ಮಲ್ದ ದಾದ ಪಂಡ ಗಹನ ಇಪ್ಪುನಾಗ ಎಂಕುಲು ಕಣ್ಣನಿ ಬಿಡಿದಿ ರೆಡ್ ಜಲ್ಲ ಮೊಬೈಲ್ ತೂವರೆಜ್ಜಿ ಮುಟ್ಟರೆಜ್ಜಿ ಬ್ಲಾಗ್ ಏನು ಮಲ್ಪೆ ಬಟ್ ಮೊಬೈಲ್ ಆಯ್ನ ಎದುರು ತೂವರೆಜ್ಜಿ ಬಂದು ದಾಯ ಪಂಡ ಗಹನ ಫುಲ್ಲು ಪೂರಿಟ ಡಲ್ ಆದ್ಬೂತೆ ದಾಯಪಂಡ ಆಯ್ಕೊಂಜಿ ಎಂಕುಲ ಅಟೆನ್ಷನ್ ದಿಕ್ಕೊಂದಿಜ್ಜಿ ಸೊ ಅಂಚಾದ ಗಹನ ಇಪ್ಪುನಾಗ ಇಲ್ಲಾಡು ಆಯ್ಡನೇ ಪಾತೆರಡು ಆಯ್ಡನೇ ಟೈಮ್ ಸ್ಪೆಂಡ್ ಮಲ್ಪೊಡು ಬಂದು ಎಂಕಲ ಆಸೆ ಅಂಚಾದ ಯಾನೊಂಜಿ ಬೆಸ್ಟ್ ಒಂಜಿ ನಿರ್ಧಾರ ಗೆತ್ತೊಂದು ಅಂದು ಅವನುಂಡು ಒಂದು ನಿರ್ಧಾರ ಏನು ಜನವರಿ ಒಂಜಿಡ್ದಕ್ಕನೆ ಸ್ಟಾರ್ಟ್ ಮಲ್ಪೊಡು ಎಂದಿತ್ತೆ ಬಟ್ ಓ ಕಮಿಟ್ಮೆಂಟೆಡ್ ಎಂಕ ಆಯ್ಜಿ ಡಿಸಿಷನ್ ಗೆತ್ತೊಂಡ್ರೆ ಸೊ ಅಂಚದ ಏನ ಹಸ್ಬೆಂಡ್ ಎಲ್ಲ ಕುಲ್ದು ಪಾತೆರ್ದು ಒಂಜಿ ಎಡ್ಡೆ ರೀತಿದ ನಿರ್ಧಾರ ಆಗೇತೊಂದ ದಾಯಪಡ್ಡ ಜೋಕ್ಲಿಗೆ ನಮನೆ ಪ್ರಪಂಚ ಕಾಯಿ ಒರಿಲೊಪ್ಪುನು ಅಂಜಾದು ಆಯ್ಗೂ ಒಂಚೂರು ಟೈಮ್ ಕೊರಂಡ ನಮಕ್ಲ ದುಂಬುಗೆ ಎಡ್ಡೆ ಬಣ್ಣದು ಸೊ ಅಂಚದು ಈ ಒಂಜಿ ಡಿಸಿಷನ್ ಗೆತ್ತೊಂದ ನಿಕ್ಲಿಂಚಿನ ಈ ಜನವರಿಗೆ ಡಿಸಿಷನ್ ಗೆತ್ತೊಂದರ್ ಬಂದು ಕಮೆಂಟ್ ಮಲ್ಪಲೆ ಓಕೆ ನನ್ನ ಹಸ್ಬೆಂಡಿಗೆ ತುರೆ ಮಲ್ಪೋಡು ಅಂಚನೆ ನಾಟಕ ಪ್ರಾಕ್ಟೀಸ್ಲ ಪೋಡು ಈ ಬ್ಲಾಗ್ ನಾನು ಇಡೀಗೆ ಎಂಡ್ ಮಲ್ತೊಂದುಲ್ಲೆ ನಮಸ್ತೆ.